ನಮಸ್ಕಾರ ನಮ್ಮ ತುಳುವರಿಗೆ ಇನ್ನಿತ್ತ ವೀಡಿಯೋಡಿ ಅಂದಾದ ಬಂಡ ಒಂಜಿ ಹೊಸತು ಟಾಪಿಕ್ ಪತ್ತೊಂದಿದೆ ಹೌದಾದ ಬಂಡ ಒಂಜಿ ಮೊಬೈಲ್ ಇಂಚ ರಿವ್ಯೂ ಮಾಡ್ಕೊಂಡಿದ್ದು ಎಲ್ಲ ಮಂತುಪ್ಪರೆ ತುಳುಟ್ಟು ಯಾನು ಇಂಜಿ ಫಸ್ಟ್ ಟೈಮ್ ಟ್ರೈ ಮಂತೊಂದುಲ್ಲೆ ಅವು ಓ ಮೊಬೈಲ್ ಪಂಡ ಇಂಚಿಪ ರಿಲೀಸ್ ಆಯ್ನ ರಿಯಲ್ಮಿ 8 Pro ಈ ಮೊಬೈಲ್ ಯಾನು ಇನಿ ಅನ್ಬಾಕ್ಸಿಂಗ್ ಮಾಡ್ಕೊಡೊಂದುಲ್ಲೆ ತುಳುಟು ಏರ್ಲ ಅನ್ಬಾಕ್ಸಿಂಗ್ ಮಂತುಪ್ಪರಿ ಎನ್ನ ತೂಯಿನ ಲೆಕ್ಕಡು ಫಸ್ಟ್ ಟೈಮ್ ಈ ಚಾನಲ್ ಒಂಜಿ ಅನ್ಬಾಕ್ಸಿಂಗ್ ಮಂತೊಂದುಲ್ಲ ಮುರಂದಕ್ಕೆ ಇಂಕಲ್ ಟಾಪಿಕ್ ಕೂಡ ನಿಂತ ಇನ್ನೊಂದು ನನ್ನ ಫ್ರೆಂಡ್ ಮೊಬೈಲ್ ಇದೆ ಏನತ್ತು ಮಾರ್ಯದಿತ್ತು ಯಾಂದೇ ದಿನ ಇಜ್ಜಿ ಮೊಬೈಲ್ ಎನ್ನ ತರೆದು ಹೋತು ಅಂಚಾದ ಹೊಸತ್ತು ಎನ್ನ ಫ್ರೆಂಡ್ ಮೊಬೈಲ್ ತೆತ್ತಿನ ಒಂಜಿ ಅನ್ಬಾಕ್ಸಿಂಗ್ ಅಂತಂದಿಲ್ಲ ಅವು ಓ ಮೊಬೈಲ್ ಪಂಡ ಇಂಚಿಪ ರಿಲೀಸ್ ಆಯ್ನ ರಿಯಲ್ಮಿ 8 Pro ಮೊಬೈಲ್ ವಿಶೇಷತೆದಾದ ಪಂಡ 8GB ರ್ಯಾಮಳ ಕೊಡ್ತೀರಿ ಬೊಕ್ಕ 128GB ರೋಮ್ ಪಂಡ ಸ್ಟೋರೇಜ್ ಗೊತ್ತಾಗ್ನದ ರೋಮ್ ಪಂಡ ಸ್ಟೋರೇಜ್ ಅಲ್ಲ ಕೊಡ್ತೀರಿ ಬೊಕ್ಕ ಡಿಸ್ಪ್ಲೇ ಫುಲ್ HD ಡಿಸ್ಪ್ಲೇ ಕೊಡ್ತೀರಿ ಬೊಕ್ಕ ಮೆಗಾಪಿಕ್ಸಲ್ ಮಾತ್ರ ಸೂಪರ್ ಮೊಬೈಲ್ ಓ ಮೊಬೈಲಿಗಿಲ್ಲ 8 ಮೆಗಾಪಿಕ್ಸಲ್ ಈತೊಂಡೆ ಅಂತ ತೂತಿಚ್ಚಿ ಪಂಡ 108 ಮೆಗಾಪಿಕ್ಸಲ್ ಅಂಚನ 108 ಮೆಗಾಪಿಕ್ಸಲ್ ಕೊಡ್ತೀರಿ 8 ಮೆಗಾಪಿಕ್ಸಲ್ 2 ಮೆಗಾಪಿಕ್ಸಲ್ 2 ಮೆಗಾಪಿಕ್ಸಲ್ ಬೊಕ್ಕ ಫ್ರಂಟ್ ಕ್ಯಾಮರಲ್ಲುಂಡು ಅವು 16 ಮೆಗಾಪಿಕ್ಸಲ್ ಅಂಚ ಪಂಡ 14 ಮೆಗಾಪಿಕ್ಸಲ್ ಕೊಡ್ತೀರಿ ಕಂಪೇರ್ ಮಂತು ತುಂಡ ಐಫೋನ್ದ ಕ್ಯಾಮರದಲ್ಲ ಕೊಂಡು 108 ಮೆಗಾಪಿಕ್ಸಲ್ದ ಕ್ಯಾಮರ ಐಫೋನ್ದ ಕ್ಯಾಮರದಲ್ಲ ಕೊಂಡು 4500 mAh ಬ್ಯಾಟ್ರಿ ಕೊಡ್ತೀರ ಅವಳ ಫಾಸ್ಟ್ ಚಾರ್ಜಿಂಗ್ದಾದ ಪಂಡ 8 ವೋಲ್ಟು 50 ವೋಲ್ಟ್ ಫಾಸ್ಟ್ ಚಾರ್ಜಿಂಗ್ಲ ಕೊಡ್ತೀರಿ ಭಾರಿ ಎಡ್ಡೆ ಮೊಬೈಲ್ ಇಕ್ಕಲದ ಎತ್ತನೊಲಿ ಬೋರ್ತನ ಡಿಸ್ಕ್ರಿಪ್ಷನ್ ಲಿಂಕ್ ವರ್ಪೆ ಬೋರ್ತನ ಎತ್ತನೊಲಿ ಬೊಕ್ಕ ಪ್ರೊಸೆಸರ್ ತುಯರ ಪಂಡ ಸ್ನ್ಯಾಪ್ಡ್ರ್ಯಾಗನ್ 720G ದುಂಬುದ ಒಂಚೂರು 3 ತಿಂಗಳು ದುಂಬುದ ಪ್ರೊಸೆಸರ್ ಮಾತ್ರ ಅದು ರೆಡ್ ಮೊಬೈಲ್ ಈ ಮೊಬೈಲ್ದ ರೇಟ್ ಏತು ಪಂಡ 20,000 ಕೊಡ್ತೀರಿ 20,000 ಐದು ಕಮ್ಮಿದಲ್ಲುಂಡು ಸ್ವಿಚ್ ಬಿರದ ಮೊಬೈಲ್ನ ಬೈದಿನಿ ಅಂಚೆ 20,000 8GB ಮೊಬೈಲ್ ಅದು ಅಂಚೆ ಪಂಡದು ಎಡ್ಡ ಮೊಬೈಲ್ ಬೊಕ್ಕ ಅನ್ನದ ನೈಟ್ ಸೆಲ್ಫಿ ಉಂಟು ನೈಟ್ ಸೆಲ್ಫಿ ನಾನು ನೈಟ್ ಎಡ್ಡ ಸೆಲ್ಫಿ ದಿತ್ತನೆ ಬಾಡ್ಸೋಕೆ ಬರ್ಕೊಂಡು ಈ ಮೊಬೈಲ್ದ ವಿಶೇಷತೆ ಇಕ್ಕನೆಲ್ಲ ಪ್ರಾಡಕ್ಟ್ ಅನ್ಬಾಕ್ಸಿಂಗ್ ಇತ್ತನೆ ಪನ್ಲಿ ಇಂಕ್ಲಿಗೆ ಒಂಜಿ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಅನ್ಪಲಿ ಅವು ಫಸ್ಟ್ದ ಒಂದು ಇಂಕ್ಲು ಫ್ರೀ ಅದು ಕೊರ್ಪ ಬೊಡ್ತಂಡ ಇಕ್ಲೇದಲ್ಲ ಪೇಮೆಂಟ್ ಪೆರೆ ಇಜ್ಜಿ ಫ್ರೀ ಅವು ಇತ್ತೆ ಇಂಕ್ಲು ಮೊಬೈಲಿನ ಅನ್ಬಾಕ್ಸಿಂಗ್ ಮನ್ಪೆರೆ ರೆಡಿ ಆಗೋದಿಲ್ಲ ದಾದ ಅನ್ಬಾಕ್ಸಿಂಗ್ ತೂಕ ಇತ್ತೆ ಮೊಬೈಲಿನ ದೆಪ್ಪುಗ ಸೈಡ್ ಒಂಜಿ ಪರಿಪೆರೆ ಇಂಚಿನ ಓ ಕಂಪನಿ ಇರ್ತದೆ ಅವು ದೇಸಿನ ಫ್ಲಿಪ್ಕಾರ್ಟ್ದು ಇತ್ತೆ ಆನ್ಲೈನ್ ಆರ್ಡರ್ ಮಂತನ ಇತ್ತೆ ಪ್ರಾಡಕ್ಟ್ ರೆಡಿ ಆಯ್ತು ಇತ್ತೆ ಅನ್ಬಾಕ್ಸಿಂಗ್ ಮನ್ಪೆರೆ ರೆಡಿ ಇಂಟ್ರೋ ಪಾಡ್ದು ಒಂಜಿ ಅನ್ಬಾಕ್ಸಿಂಗ್ ಮನ್ಪಲಿ ಇಂಟ್ರೋ ಪಾಡ್ಲ ಎನ್ನ ಏರು ಉಳ್ಳಾರತ್ತಲ್ಪ ಇಂಟ್ರೋ ಪಾಡ್ಲಿ ಇಂಟ್ರೋ ಎಡ್ಡೆತ್ತನತ್ತೆ ಇಂಟ್ರೋ ಎಡ್ಡೆತ್ತನ ಒಂಜಿ ಕಮೆಂಟ್ ಆಗೋದು ಪನ್ನೆನ್ನ ಇಂಕ್ಲ ಬಾರಿ ಮಂಗಡ್ ಮಂತದೆ ಇಂಟ್ರೋನು ಆಯ್ನಂತ ಸ್ಯಾರ್ ಅನ್ಪ್ಲೆ ಬೊಕ್ಕ ಲೈಕ್ ಅನ್ಪ್ಲೆ ಫಸ್ಟ್ ಟೈಮ್ ಆತ ಪೂರ ಸಪೋರ್ಟ್ ಬೋರ್ಡ್ ಇಕ್ಲು ಪೂರ ಸಪೋರ್ಟ್ ಮಂತನೇ ಇಂಕ್ಲು ಇಂಚನೆ ಬೆಲೆ ಒಂದು ಉಪ್ಪು ಪಂಡ ಮೊಬೈಲ್ ತೂವೊಂದುಲ್ಲರತ್ತ ಬಾರ್ಸೋಕೊಂಡು ಅನ್ಬಾಕ್ಸಿಂಗ್ ಮನ್ಪೆರಿತ್ತ ರೆಡ್ಡಿಲ್ಲ ಒಂಜಿ ಬ್ಲೇಡ್ನ ಪತ್ತೊಂದೆ ಬೊಕ್ಕ ತಿರ್ತು ಭಯಂಕರ ಸೆಟಪ್ ಬಂತದ ತೂತಾರ ಬೊಕ್ಕ ಮಿತ್ತೊಂಜಿ ಲೈಟ್ ಬಾರ್ದೆ ಬಾರಿ ಫೋಕಸ್ ತೋಜಿನತ್ತೆ ಕಮ್ಮಿದ ಎಲ್ಲ ಬೇಜಾರು ಅನ್ಕೊಡ್ತಿದ್ದಿಲ್ಲ ನಾನು ಸೆಟಪ್ ಮನ್ಪುಗ ಇಕ್ಕ ಸಪೋರ್ಟ್ ಇತ್ತಂಡ ಈ ಅನ್ಬಾಕ್ಸಿಂಗ್ ಎಂಚ ಹತ್ರ ಬಂಡಲ ಒಂಜಿ ಕಮೆಂಟ್ ಹಾಕ್ಲಿ ಅನ್ನ ಫಸ್ಟ್ ಟೈಮ್ ಆತ ಮನ್ಪುನಿ ದಾಲ ಒಂಚೂರು ಕಪ್ಪು ಉಪ್ಪೆ ರಾವು ಇನ್ನೊಬ್ಬರು ಮಂತದೆ ಇಂಕ್ಲ ಗೊತ್ತಾಗ್ಬುಜ ಟ್ರಾಸ್ ಮಂತೊಂದಿಲ್ಲ ಇಂಚ ಓಪನ್ ಅನ್ಪುಣೆ ಒಂಜಿ ಫಸ್ಟ್ ತೂಕ ಮೂಲು ಓಪನ್ ಅನ್ಪುಣೆ ಇಂಚನ ಅಲ್ಪ ಬಾಕ್ಸ್ ಪೊಲಿಂಡ ದನಿ ಬೇಜಾರು ಅಂತ ನೋಡ್ಚಿ ಕಟ್ಟಾನೆ ಮಿನಿ ಗೊತ್ತಾನು ಫಸ್ಟ್ ಟೈಮ್ ಆಯ್ತು ಅಂದಾಜು ವಾಪಸಿ ಬರಿ ಬೋಡ ಗೊತ್ತಾನన్నారు ಬಂಡೇರು ಇಂಚ ಓಪನ್ ಅಂತಾರೆಗೆ ಓಳು ಬರ್ಪುಡನೆ ಇಜ್ಜಿ ಓಳು ಓಪನ್ ಅನ್ತೀನಿ ಪರಿಂಡಿ ಬೇಜಾರಿಜ್ಜತಿ ಅನ್ಬಾಕ್ಸಿಂಗ್ ಗೊತ್ತು ಬೋಡ ನಾವು ಇತ್ತ ಬಾಕಿ ಪುಣಿಂದು ನೇಕ್ಲೊಂದು ಗಮಟೆ ಬರ್ದಿತ್ತೀವಿ ಆತ್ಮಲ ಸೇಫ್ಟಿ ಅಂತ ಇಂದು ಕಾಲೊಂಜಿಂದು ರಟ್ಟು ಐದು ದಾಲ ಮಲ್ಲ ವಿಶೇಷ ದಾಲ ಇಜ್ಜಿ ಇತ್ತ ಮೊಬೈಲ್ ರೆಡಿ ಆಯ್ತಂತ ಅದು ಒಂದು ಬ್ರ್ಯಾಂಡ್ ಎತ್ತವ 108 ಮೆಗಾಪಿಕ್ಸಲ್ ಅಲ್ಟ್ರಾ ಕ್ವಾಡ್ ಕ್ಯಾಮರಾ 108 ಅಂದರೆ ಒಂಜಿ ಐಫೋನ್ದ ಕ್ಯಾಮರಾದಲ್ಲಕ ಬರು ಬೊಕ್ಕ ಸೂಪರ್ ಸ್ಲಿಮ್ ಭಯಂಕರ ಸಪೂರ್ ಉಂಡು ಬೊಕ್ಕ ಪ್ರೊಸೆಸರ್ ತುಂಡ ಸ್ನ್ಯಾಪ್ಡ್ರ್ಯಾಗನ್ 720G ಪ್ರೊಸೆಸರ್ ಉಂಟು ಬೊಕ್ಕ 50 ವೋಲ್ಟ್ ಫಾಸ್ಟ್ ಚಾರ್ಜಿಂಗ್ ಒಂಜಿ ಗಂಟೆದಿಂದ ರಪ್ಪ ಚಾರ್ಜ್ ಆವು ಆತ್ ಬೇಕು ಬೊಕ್ಕ 4500 mAh ಬ್ಯಾಟ್ರಿ ಉಂಡು ಬ್ಯಾಟ್ರಿ ಲೆಡ್ ಉಂಡು ಬೊಕ್ಕ HD ಫುಲ್ ಸ್ಕ್ರೀನ್ ಉಂಡು ಅಂತೆ ಬೊಕ್ಕ ಮೊಬೈಲ್ ಮೋಟಲ್ ಪೂರ ಬರೆತ್ತೀರಿ IME ನಂಬರ್ ಇನ್ಫಿನಿಟಿ ಪೂರ ಬರೆದು ಬಿಡ್ತೀರಿ ಬೊಕ್ಕ ರ್ಯಾಮ್ ಐತಿ 8GB ರೋಮು ರೇಟೆಡ್ 65 ವೋಲ್ಟು ಅಂಚೆ ಪೂರ ಬರೆತ್ತೀರಿ ರ್ಯಾಮ್ಸ್ ಅವು ಪೂರ ಗೊತ್ತುಂಡತಿಕ್ಲಿ ರಿಯಲ್ಮಿ ಹೋ ಮೊಬೈಲ್ ನಂಬರ್ 1 ಕ್ವಾಲಿಟಿ ಸ್ಮಾರ್ಟ್ ಬ್ರ್ಯಾಂಡಿಗೆ ಅವು ಪೂರ ಬರೆತ್ತೀರಿ ಪಂಡೇರು
ಎಂಚ ಮನ್ಪುನಿ ಇತ್ತ ಪಂದು ಕೊಡ್ತೀರಿ ದಾದ ಬಂಡೆ ಇಂಚ ಬ್ಲೇಡ್ ಬಾರ್ದು ಕೊಡಿಯರಿ ಹೆಂಗೆ ಗೊತ್ತು ಬೋಡೆ ಮಾರೆ ಇಂಕಲ್ ಫಸ್ಟ್ ಮೊಬೈಲ್ ಅನ್ಬಾಕ್ಸಿಂಗ್ ಅನ್ಕೊಂಡಿದ್ದು ಇಂಚ ಬರ್ತದೆ ಬೊಕ ಇಂಚ ಬಾರಿ ಕೊಡಿ ಸೀದಾ ಬೊಕ ಇಂಚ ಬರ್ತದೆ ಬೊಕ ಇಂಚ ಮೂಲ ಇಂಚದ ಎಪ್ಪುಣ ಬರ್ಪುಣಿಗೆ ಬರ್ಪುಜಿದಾನೆ ಆ ಮೂಲ ಸ್ಟಿಕ್ಕರ್ ಆಡ್ದು ಅವು ಪೂರ ಬೋಡ ಮಾರೆ ಆತು ಬಂಗೊಂಡು ಮಾರೆ ಮೊಬೈಲ್ ಅನ್ಬಾಕ್ಸಿಂಗ್ ಸಿಚ್ಚಿ ನನ್ನ ಪೂರ ಸೆಟ್ ಆಗ ಎಂಕಲ್ ಫಸ್ಟ್ ಟೈಮ್ ಮತ್ತೆ ಈಗ ಅಂದಾಜು ಆಪ ಜಾತಿ ಒಬ್ಬ ದಾದ ಖಾಲಿ ಸೇಫ್ಟಿಗೆ ದೀತೀನಿ ನಾನು 10 ಕವರ್ ಕೊಡ್ತೀರಿ ಕವರ್ ಆತ ಎಡ್ಡೆ ಜಿಕ್ಲೆ ಹೊಸ ದೆಪ್ಪೋಡಪ್ಪ ನಂದಿ ಒಂದು ವೈಟ್ ಅಪ್ಪಗನೆ ಮಂಚಲ್ಲ ಅದು ಓಪನ್ ಬೊಕ್ಕ ಕಂಟೆಂಟ್ ದಾದ ಸರ್ವಿಸ್ ಮೊಬೈಲ್ ವ್ಯಾರಂಟಿ ಕೊಡ್ತೀರಿ 8 ವರ್ಷದ 1 ವರ್ಷದ ವ್ಯಾರಂಟಿ ಸೇಫ್ಟಿಗೆ ಹೌ ಟು ಸ್ವಿಚ್ ಸಿಸ್ಟಮು ಲ್ಯಾಂಗ್ವೇಜ್ ಪೂರ ಪಾಡ್ಯರು ಗೊತ್ತುಂಡತ್ತೆ ಗೊತ್ತು ಜನ ಬಲ್ಲೆನ್ನ ಬೊಕ್ಕದಾದ ಸಿಮ್ಮು 2 ಸಿಮ್ಮು ಮಾಡೋಳಿಗೆ 1 ಮೆಮರಿ ಕಾರ್ಡಿಗೆ ಅವರು ಬಂದು ಕೊಡ್ತೀರಿ ಪೂರ ಬೊಕ್ಕ ಫ್ರಂಟ್ ಕ್ಯಾಮರಾ ರಿಸೀವರ್ ಅವು ಪೂರ ಬರತ್ತೀವಿ ವಾಲ್ಯೂಮ್ ಕೀ ಪವರ್ ಕೀ ಫಿಂಗರ್ ಪ್ರಿಂಟ್ ಅವು ಪಂಡ ಫಿಂಗರ್ ಪ್ರಿಂಟ್ ಎದುಡು ಬರ್ಪುಣಿಗೆ ಎತ್ತೆ ಮೊಬೈಲ್ ಅನ್ಬಾಕ್ಸಿಂಗ್ ರೆಡಿ ಆಗುದಿಲ್ಲ ಚಾರ್ಜರ್ ಕೊಡ್ತೀರಿ ಗಾಯ್ಸ್ ಚಾರ್ಜರ್ ಬಾರ್ ಸೂಕದ ಚಾರ್ಜರ್ ಕೊಡ್ತೀರಿ ಹೆಂಚಿನ ಚಾರ್ಜರ್ ಸೂಪರ್ ಡ್ರಾಫ್ಟ್ ಚಾರ್ಜರ್ ಕೊಡ್ತೀರಿ ಐತೊಟ್ಟಿಗೆ ಕೇಬಲ್ ಓ ಚಾರ್ಜಿಂಗ್ ತುಕ ಸಿಯ ಎತ್ತು ತುಕ ಬೇಜಾರಂತ ಉಂಟು ಇದು 10 ರೂಪಾಯಿ ಸಿ ಚಾರ್ಜಿಂಗ್ ಕೊಡ್ತೀರಿ ಅವಲ 8 ವೋಲ್ಟದ ಚಾರ್ಜರ್ ಭಯಂಕರ ಸ್ಟ್ರಾಂಗ್ ಉಂಟು 50 ವೋಲ್ಟ್ ಫಾಸ್ಟ್ ಚಾರ್ಜಿಂಗದ ಚಾರ್ಜರ್ ಕೊಡ್ತೀರಿ ಏತು ಔಟ್ಪುಟ್ ಪೂರ ಪನ್ಪೆ ಮೇಡ್ ಇನ್ ಇಂಡಿಯಾ ದಕ್ಕಲಾಗಿ ಅವೊಂಜಿ ಬಾರಿಗೆ ಸೇರ್ತೀನಿ ಇಂಡಿಯಾ ದಕ್ಕಲ ಒಂದು ಚಾರ್ಜರ್ ಕೊಡ್ತೀರಿ ಚಾರ್ಜರ್ದ ವಿಷಯ ಪಂಡತೆ ಗೊತ್ತಾಂಡತೆ ಒಂಚೂರು ಬಚ್ಚಿನ ಮಾರೆ ಕಾತೀರಿ ಏತು ಬಾತೀರಿ ಓಕೆ ಏತು ಉಂಡು ಏತು ಬಾಣಿಯರೆಲ್ಲ ಈ ಎಲ್ಲೆಲ್ಲಿ ಪ್ರಾಡಕ್ಟ್ ರಿವ್ಯೂ ಅನ್ಕೊಡ ನಾನು ಮೊಬೈಲ್ ತುಳು ಎಂಚ ಉಂಡು ಗಾಯಸ್ ಎಂಚ ಉಂಡು ಬ್ಲ್ಯಾಕ್ದ ಮಾತ್ರ ಕಲರ್ ಒಂಚೂರು ಉಂಡು ಆಯ್ತೀನಿ ಮೆಟಲು ಗ್ಲಾಸ್ ಬಾರ್ದಿದ್ದಿ ಗ್ಲಾಸ್ ಬಾರ್ದು ಸೂಪರ್ ಆಯ್ತು ಒಂಚೂರು ಮೆಟಲ್ ಒಂಚೂರು ಚೇಂಜ್ ಎಲ್ಲ ಕಾಣಿಂಗ್ ಟೆಂಪ್ರರಿ ಗ್ಲಾಸ್ ಬಾರ್ದು ಕೊಡ್ತೀರಿ ಅವಳು ಬಜಿ ತೆಲ್ಪು ಅಲ್ಲದನ್ನು ಐಫೋನ್ ಕ್ಯಾಮರಾ ತಲ್ಕೊಂಡು ಸೂಪರ್ ಡಿಸೈನ್ ಬ್ಯಾಕ್ ಗ್ರೌಂಡ್ ಮಂತಿದೆ ಆಂಡ ಆನ್ ಅನ್ಕೊ ನಾನು ಮೊಬೈಲ್ ಪೋಡಣ್ಣ ಆನ್ ಅನ್ಕೊಡ ಆನ್ ಅಂತ ತೂಕ ಬೊಕ್ಕ ಸಿಮ್ ಆರ್ದು ಪೂರ ತೋಚಿపోయి ಎಂಚ ಆಪ್ನೊಂದು ಚಾರ್ಜ್ ಇದ್ದೀತೆ ರತ್ತ ಮಾರೆ ಆನ್ ಅನ್ಪುನೇರು ತುಂಬು ಉಂತಿಲೆ ಗಾಯ್ಸ್ ಒಂಚೂರು ಕಾಪುಲೆ ಪೂರ ಮೆಗಾ ಪಿಕ್ಸೆಲ್ ಸೆಲ್ಫಿ ಕ್ಯಾಮರಾ ಒಂದು ಗ್ಲಾಸ್ ಆವಡಿತ್ತು ಒಂಜಿ ರೆಡ್ಮಿದ ನೋಟ್ 7 9 ಪ್ರೋದ ಕ್ಯಾಮರಾ ಒಂದು ತೂತೆ ಬ್ಯಾಕ್ ಸೂಪರ್ ಉಂಡು ಅಂಡ ಗ್ಲಾಸ್ ಬೊಕ್ಕ ನೇಟ್ ಒಂಜಿ ಬರುತ್ತೆ ಡೇರ್ ಟು ಲೀಫ್ ಅಂಚೆ ಬಂಡ ಗೂಗಲ್ ಸರ್ಚ್ ಅಂತ ನಾಡ್ಲೇವೆ ಪೂರ ಯಾ ಪಂದು ಕೊರ್ಪುಜು ಇಕ್ಲೆ ಒಂಜಿಂದು ಬೊಕ್ಕ ಒಂಜಿ ಕಮೆಂಟ್ ಅನ್ಪುಲಿ ಎಂಚಿನ ಮೀನಿಂಗ್ ಅಂದು ಇಂಕ್ಲ ಗೊತ್ತಾವಡಿ ಇಕ್ಲೆಗಳು ಗೊತ್ತಾವಡು ಆಂಡ್ ವಾಣಂಡ್ ಗಾಯ್ಸ್ ಎಂತ ಕೆಮರಾದ ವಿಷಯ ಪಂಡ ನೈಟ್ ಮೋಡ್ ಉಂಟು ಪಂಡ ನೈಟ್ ಪ್ರೋ ಅಂಚೆ ಪೂರ ಕೆಲವು ಮೋಡ್ ಪೂರ ಉಂಟು ವೀಡಿಯೋ ತೆಪ್ಪಲಿ ವೀಡಿಯೋ ಪಂಡ ವೀಡಿಯೋ ಕ್ಯಾಮರಾದ ಎತ್ತು ಪೋರ್ತು ನಿಮಿಷದ ವೀಡಿಯೋ ತೆಪ್ಪಲಿ ಫೋಟೋ ಪಂಡ ಇಂಚ ಸಿಂಪಲ್ ಫೋಟೋ ರೇಟ್ ಪಂಡ ಸೈಡ್ ಒಂಜಿ ಬ್ಲರ್ ಬರ್ಪುಂಡು ಫೋಕಸ್ ಬರ್ಪುಂಡು ಒಂಜಿ ದಿಕ್ಕಿನ ಅಂಚೆನ 108 ಮೆಗಾ ಪಿಕ್ಸೆಲ್ ಪಂಡ ಮೆಗಾ ಪಿಕ್ಸೆಲ್ ಭಯಂಕರ ದೂರದ ಫೋಟೋ ಅವಳ ಫೋಟೋ ಪೂರ ಉಂಡು ನೆಕ್ಸ್ಟ್ ತೋಚಿಪಾಯಿ ಅಂಕಲ್ ವೀಡಿಯೋ ಬೊಕ್ಕ ಸ್ಲೋ ಮೋಷನ್ ಟೈಮ್ ಲ್ಯಾಪು ಆಲ್ ಮಿಕ್ಸ್ಡ್ ಪೋರ್ಟ್ರೇಟ್ ಮೂವಿ ಅಂಚ ಮೂವಿ ಪಿಕ್ಚರ್ಗೆ ಪೂರ ತೆಪ್ಪೊಲಿ ಪಿಕ್ಚರ್ಗೆ ತೆಪ್ಪೊಲಿ ಅಲ್ಟ್ರೋ ಮ್ಯಾಕ್ ಬಂಡೆ ಎಲ್ಲ ಸೈಡ್ದ ಪೂರ ಏನು ವೀಡಿಯೋ ತೆಪ್ಪೊಲಿ ಅಂಚೆ ಪೂರ ಊರ ಉಂಟು ಆಯ್ತು ಫೋಟೋಲ್ಲ ಬರ್ತುಂಡು ನೆಟ್ ಉಂಡು ಬರ್ತುಂಡು ತೋಚ್ಪಾವ ನೆಟ್ ತೂಲೆಗೆ ಎಂಚೋಡು ಫೋಟೋ ಒಂದೊಂದು ಫೋಟೋ ಬೈದು ಸೂಪರ್ DSLR ದೆತ್ತಲಾಗ ಬೈದುಂಡು ಐಕ ಮುಟ್ಟ ಟಾರ್ಗೆಟ್ ತೆಗೆದುಂಡು ಬೊಕ್ಕ ಅಂಚಿನ ನಮ್ಮ ನರಮನೆಯಲ್ಲ ಫೋಟೋ ತೆಪ್ಪೊಲಿ ಬೊಕ್ಕ ಈ ವಿಡಿಯೋ ಹೆಚ್ಚಿಗೆ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಬೊಕ್ಕ ಕಮೆಂಟ್ ಮಾಡಿ ಇಂಚೆನೆ ಸಪೋರ್ಟ್ ಪಾಡು ಹೋಗೊಂಡ ಪ್ರಾಡಕ್ಟ್ದ ಪ್ರಮೋಷನ್ದಲ್ಲ ಇತ್ತಂಡ ಪನ್ನೆ ಗಾಯ್ಸ್ ಇನ್ಸ್ಟಾಗ್ರಾಮ್ ಮಾಡು ಮೆಸೇಜ್ ಅನ್ಪಲೆ ಅತ್ತಂಡ ಇದು ರಿವ್ಯೂ ಇದೆಲ್ಲ ಇತ್ತಂಡ ಇನ್ಸ್ಟಾಗ್ರಾಮ್ ಮಾಡು ಮೆಸೇಜ್ ಮಾಡ್ಕೊಳ್ಳಿ ಇಂಕ್ಲ ಫ್ರೀ ರಿವ್ಯೂ ಮಂತು ಕೊರ್ಪ